ನಮಸ್ತೆಗೆ ಸೊಲ್ಬೆಲು ಯಾನಲ್ಲು ಲಾಕ್ಷಿ ಒಂದು ಈ ವಾರದ ಮಲ್ಲ ಸುದ್ದಿಲು ಬಲ್ದೆತೊಂದು ತೀರ್ಪೋಯರು ಮಹೇಶ್ ಬಸ್ ಮಾಲಕಿರಾಯನ ಪ್ರಕಾಶ್ ಶೇಖ ಮರಕ್ಲೆನ್ ಕಡುಪುನೇನು ವಿರೋಧ ಮಲ್ತಿನ ಪರಿಸರವಾದಿಲೆಡ್ದು ವಿಭಿನ್ನ ಪ್ರತಿಭಟನೆ ಪುತ್ತೂರು ನಗರಸಭೆ ವ್ಯಾಪ್ತಿದ ಪುದೇಲ್ದ ನಡುಟು ಗುಡ್ಸಿಲ್ಡ್ ಬದುಕೊಂದುಲೆರು ಬಡಪಾಯಿ ಸಿರಾಚುತ್ತೀನ್ ಅಂಗಡಿ ಒಂಜಕ್ಕೆ ಪೋಗುದು ನಡು ಸಾದಿಡೆ ವೈತು ಪಾರ್ದು ಹಾಕದು ಗೂಂಡಾಗಿರಿ ತೋಜಾಯ್ನ ಬಜರಂಗ ದಳದಕ್ಲು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳಡು ಒಂಜಿ ವಾರ ನಡತಿನ ಭಜನಾ ಕಮ್ಮಟದ ಸಮಾರೋಪ ಕುಡ್ಲದ ಮಾಮಲ್ಲಾಪುದರ್ ಪೋಯ್ನ ಮಹೇಶ್ ಬಸ್ ಟ್ರಾವೆಲ್ಸ್ದ ಮಾಲಕಿರಾಯ್ನ ಪ್ರಕಾಶ್ ಶೇಖ ಮೇರು ಬಲ್ಲದೆತ್ತೊಂದು ತೀರ್ಪೋಯ್ನ ಸಂಗತಿ ಅಕ್ಟೋಬರ್ 1 ತಾನೇ ಕುಡ್ಲ ಕದ್ರಿ ಕಂಬಳ ಸಾದಿಡುಪುನ ಅಪಾರ್ಟ್ಮೆಂಟ್ ನಡೆತದಂಡು ಪ್ರಕಾಶ್ ಶೇಖ ಖಾಸಗಿ ಬಸ್ ಟೂರಿಸ್ಟ್ ಲಾರಿ ಉದ್ಯಮಡು ಪುದರ್ ಮಲ್ದಿತ್ತರು ಆಜನೋದೆಡ್ಲ ಹೆಚ್ಚ ಬಸ್ಸಲಿತ್ತಂಡು ಕುಡ್ಲಾ ಬೊಕ್ಕ ಓಡಿಪುಡು ಮಹೇಶ್ ಟ್ರಾವೆಲ್ಸ್ ಮಾಮಲ್ಲ ಪುದರ್ ಮಲ್ತದಿತ್ತಂಡು ಮಹೇಶ್ ಬಸ್ ದಕ್ಷಿಣ ಕನ್ನಡ ಬೊಕ್ಕ ಓಡಿಪು ಜಿಲ್ಲೆಡು ಪ್ರತಿನಿತ್ಯಲ ಬಲ್ತೊಂದಿತ್ತಂಡು ಕುಡ್ಲದ ಖಾಸಗಿ ಆಸ್ಪತ್ರೆಡು ಪ್ರಕಾಶ್ ಶೇಖ ಮೆರನ ಪುಣನು ಬೊಡದಿ ನವ್ಯ ಮೇರೆಗು ಹಸ್ತಾಂತರ ಮಲ್ತೆರು ಆಸ್ಪತ್ರೆದ ಎದುರು ಪ್ರಕಾಶ್ ಶೇಖ ಮಾಲಕತ್ವದ 50 ಎಚ್ಚ ಮಹೇಶ್ ಬಸ್ಸಲು ಸಾಲುಗಟ್ಟದು ಉಂತದಿತ್ತಿನ ತೋಜದ್ ಬೈದುಂಡು ಕುಡ್ಲದ ಕೆಪಿಟಿ ಬೊಕ್ಕ ನಂತೂರ್ ಜಂಕ್ಷನ್ ಲೆಡ್ ರಾಷ್ಟ್ರೀಯ ಹೆದ್ದಾರಿ ಅಜ್ಪತಾಜೆತ್ತ ಮೇಲ್ಸೇತುವೆಲೆನ ನಿರ್ಮಾಣ ಬೇಲೆದ ಸಲುವಾದ ಹೆದ್ದಾರಿ ಭರಿತ ಮರಕ್ಲಿನ ಕಡುಪುನೇನು ವಿರೋಧಿಸಾದ ಪರಿಸರವಾದಿಲು ವಿಭಿನ್ನವಾದ ಪ್ರತಿಭಟನೆ ಮಲ್ತಿರು ಬೇತೆ ಪರಿಸರ ಸಂಘಟನೆಲೆದ ಕಾರ್ಯಕರ್ತರು ಪದವು ಹೈಸ್ಕೂಲ್ದ ಕೈತಲು ಮರಕ್ಲಿನ ಕಡ್ತೊಂದಿತ್ತಿನ ಪ್ರದೇಶದ ಕೈತಲು ಉಂತದು ಪ್ರತಿಭಟನೆ ನಡಪಾಯರು ಕೆಲ ಸಂಘಟನೆಲೆದ ಕಾರ್ಯಕರ್ತರು ಪದವು ಹೈಸ್ಕೂಲ್ದ ಕೈತಲು ಮರಕ್ಲಿನ ಕಡ್ತೊಂದಿತ್ತಿನ ಪ್ರದೇಶದ ಕೈತಲು ಉಂತದು ಪ್ರತಿಭಟನೆ ನಡಪಾಯರು ಬೇತೆ ಪರಿಸರ ಸಂಘಟನೆಲು ಅಡ್ಡಿ ಮಲ್ತಂಡಲ ಹೆದ್ದಾರಿ ಕೈತಲ್ದ ಮರಕ್ಲಿನ ಕಡ್ಪೆರೆ ಅನುಮತಿ ಕೋರ್ದಿತ್ತಂಡು ಈ ಬೇಲೆಡ್ದು ಪರಿಸರದ ಮಿತ್ತು ಆಪಿನ ಪರಿಣಾಮದ ಅಧ್ಯಯನ ನಡಪಾಯರೆ ಒತ್ತಾಯ ಮಲ್ತಂಡಲ ಏರ್ಲ ಕೇಂದ್ರಿಚೇರು ಇತ ಉಪ್ಪುನ ಮರಕ್ಲಿನ ಕಡುಪುನ ಬದಲು ಐನು ಶಿಫ್ಟ್ ಮಲ್ಪುಲೆ ಪಂಡಲ ಒವ್ವೇ ರೀತಿದ ಸ್ಪಂದನೆ ಮಲ್ತೊಂದಿಜ್ಜೆರು ಪಂದದ್ ಕೋಪ ತೋಜಾಯರು ಜಿಲ್ಲಾಡಳಿತಗೂ ಭಾರತೀಯ ರಾಷ್ಟ್ರೀಯ ಹೆದ್ದಾರಿ ಪ್ರಾಧಿಕಾರಗೂ ಬೊಕ್ಕ ಅರಣ್ಯ ಇಲಾಖೆಗೂ ಪರಿಸರ ಸಂರಕ್ಷಣೆದ ಬಗೆಟ್ ಒಂಚೂರಾಡಲ ಕಾಳಜಿ ಉಂಡಾ ಪಂದ್ ಪರಿಸರ ಕಾರ್ಯಕರ್ತರು ಪ್ರಶ್ನೆ ಮಲ್ದೆರು ಪರಿಸರವಾದಿಲು ಕಡ್ತಿನ ಮರಕ್ ಪುನಃ ಸಂಸ್ಕಾರಲ ಮಲ್ತದ ಅಕ್ಲಿನ ಕೋಪ ತೋಜಾಯರು ಈ ಪ್ರತಿಭಟನೆದ ಪೊರ್ತುಡು ಬೇತೆ ಶಾಲೆದ ವಿದ್ಯಾರ್ಥಿಲು ಪರಿಸರ ಪ್ರೇಮಿಲು ಒಟ್ಟು ಸೇರ್ದಿತ್ತರು ಪೇಂಟೆದ ತಾಪಮಾನ ದಿನದ ದಿನ ಹೆಚ್ಚ ಒಂದುಂಡು ಐದು ಒಟ್ಟಿಗೆ ಸರಿಯಾದ ಬರ್ಸಲ ಬರಂದೆ ನನ್ನ ಬರ್ಪಿ ಅರೆಗಾಲಗ್ ನೀರ್ದ ತಾಪತ್ರಯ ಸೃಷ್ಟಿಯಾಪುನಂತೂ ಖಂಡಿತ ಒಂದೇನು ಸರಿ ಮಲ್ಪೆರೆ ಪುಣೆಯೊಂದು ಪೊರ್ತುಡು ಅಭಿವೃದ್ಧಿದ ಪುದರಡು ಪರಿಸರಗು ಮಾರಕ ಆಪುನಂಚಿತ್ತಿನ ಬೇಲೆ ಆವೊಂದುಂಡು ಪಂದು ಕುಡ್ಲದ ನಂತೂರ್ದ ಕೆಪಿಟಿ ದಡೆಮುಟ್ಟ ವಾಹನ ದಟ್ಟಣೆನು ಕಮ್ಮಿ ಮಲ್ಪೆರೆ ಮೇಲ್ಸೇತುವೆ ನಿರ್ಮಾಣಗ್ NHAI ತಯಾರಿ ನಡಪಾವೊಂದಿತ್ತುಂಡು ನೆಕ್ಕಾತ್ರ ಸಾದಿದ ರಡ್ಡು ಕಡೆಟ್ಲ ಉಪ್ಪುನ ಮರಕ್ಲಿನ ಕಾಲಿ ಮಲ್ಪೆರೆ ಗುರ್ತು ಮಲ್ತದಿತ್ತೆರು ಅಂಡ ಮರಕ್ಲಿನ ಕಡ್ಪೆರೆ ಕುಡ್ಲದ ಪರಿಸರ ಪ್ರೇಮಿ ಸಂಘಟನೆ ಸಿಟಿಸನ್ ಫಾರ್ ಸಸ್ಟೈನೇಬಲ್ ಡೆವಲಪ್ಮೆಂಟ್ ವಿರೋಧ ಮಲ್ತದಿತ್ತುಂಡು ಅವೆರ್ದಾವೆರ ಅರಣ್ಯ ಅಧಿಕಾರಿಲೂ ಬೊಕ್ಕ NHAI ಅಧಿಕಾರಿಲೂ ಪರಿಸರ ಪ್ರೇಮಿಲೆನ ಸಮಕ್ಷಮಡು ಸಭೆ ನಡಪಾದ ಆಜನುತ್ತ ರಡ್ಡು ಮರಕ್ಲಿನ ಗುರುತು ಮಲ್ತದಿತ್ತುಂಡು ನೆಟ್ಟು 370 ಮರಕ್ಲಿನ ಬೇತಿ ಜಾಗಿಡು ಸ್ಥಳಾಂತರ ಮಲ್ಪೆರೆ 372 ಮರಕ್ಲಿನ ಕಡ್ಪೆರೆ ಅರಣ್ಯಾಧಿಕಾರಿಲು ಗುರ್ತ ಮಲ್ತದಿದ್ದಿತ್ತೆರು ಅಂಡ ಮೂಲು ಗುರ್ತ ಮಲ್ತಿನೇರ್ದಲ ಎಚ್ಚ 40 ಮರನು ಕಡ್ಪೆರೆ ಪ್ಲಾನು ಆದಿತ್ತುಂಡು ಅತ್ತಾಂದೆ ದುಂಬು ಮರಕ್ಲಿನ ಸ್ಥಳಾಂತರ ಮಲ್ತದು ಬೊಕ್ಕ ಮರಕ್ಲಿನ ಕಡ್ಪುನ ಪ್ರಕ್ರಿಯೆ ಮಲ್ಪೊಡು ಪಂದು ಪರಿಸರ ಪ್ರೇಮಿಲು ಒತ್ತಾಯ ಮಲ್ತದಿತ್ತೆರು ಮರಕ್ಲಿನ ಸ್ಥಳಾಂತರ ಬೊಕ್ಕ ಕಡ್ಪುನ ಪ್ರಕ್ರಿಯೆನು ಸಕ್ಲೇಶ್ಪುರದ ಏಜೆನ್ಸಿ ಒಂಜೆಕ್ ವಹಿಸಾದಿತ್ತೆರು ಅಂಡ ಅಂಗಾರೆ ಪುಲ್ಯಕಾಂಡೆ ಒರಡ್ದೊರಕ್ಕೆ ಅರಣ್ಯಾಧಿಕಾರಿಲಿನ ಅನುಪಸ್ಥಿತಿಡ್ಲ ಈ ಏಜೆನ್ಸಿ ಸ್ಥಳಾಂತರ ಮಲ್ಪುನಂಚಿತ್ತಿನ ಮರಕ್ಲಿನ ಬಗೆಟ್ ಅವೆತ ಮೂದೆಲ್ಗ್ ಕೊಟ್ಟುದೀದು ಮಾರಣ ಹೋಮ ಮಲ್ತದುಂಡು ಸಿಟಿಸನ್ ಫಾರ್ ಸಸ್ಟೈನೇಬಲ್ ಡೆವಲಪ್ಮೆಂಟ್ ಪರಿಸರ ಪ್ರೇಮಿ ಸಂಘಟನೆದ ಸದಸ್ಯರು ಕೂಡ್ಲೆ ಜಾಗೆಗ್ ಬತ್ತದು ಮರ ಕಡ್ಪುನೇನು ಉಂತಾದೆರು ಅವೆರ್ದು ಬೊಕ್ಕ ಅಡೆಗ್ ಬತ್ತಿನ ಅರಣ್ಯಾಧಿಕಾರಿಲು ಮರ ಕಡ್ಪುನ ಏಜೆನ್ಸಿ ಬೊಕ್ಕ ಪರಿಸರವಾದಿಲಿನ ನಡುಟು ಮಲ್ಲ ವಾಗ್ವಾದನೆ ನಡತಡು ಮರಕ್ಲಿನ ಮಾರಣ ಹೋಮ ವಿರೋಧ ಮಲ್ತಿನ ಪರಿಸರ ಪ್ರೇಮಿಲು ಕಡ್ತು ಪೂರ್ಣ ಮರತ ತುಂಡುಲೆಗ್ ಬೊಲ್ದು ಕುಂಟು ಪೊದೆತದು ಅಣಕು ಪ್ರದರ್ಶನ ಮಲ್ತೆರು ನೆತ್ತೊಟ್ಟುಗು ಅವಲು ಸೃಷ್ಟಿಯಾಯಿನಂಚಿತ್ತಿನ ಹೈ ಡ್ರಾಮಾ ಮುಗಿಂಡು ಅಭಿವೃದ್ಧಿ ಬೋರ್ಡು ಆಂಡ ಪರಿಸರಗ್ ಮಾರಕ ಆಪಿನಂಚಿತ್ತಿನ ಅಭಿವೃದ್ಧಿ ಬೊರ್ಚಿ ಪನ್ಪಿನನೆ ಪರಿಸರ ಪ್ರೇಮಿಲಿನ ಪಾತ್ರ ಆದರೆ ಗೌರ್ಮೆಂಟ್ ಆರ್ಡರ್ ದೊಡ್ಡದ ಮಾಡಬಾರ್ದು ತಡೆ ಮಾಡಬಾರ್ದು ಅಂತ ಹೇಳಿದ್ರೆ ಸರ್ಕಾರದ ಆರ್ಡರ್ನ ಅದನ್ನ ವೈಲೇಷನ್ ಮಾಡ್ದಂಗೆ ಯಾರು ತನಗೆ ಅಡ್ಡಿಪಡಿಸ್ತಾರೆ ಅವ್ರ ಮೇಲೆ ಕೇಸ್ ಆಗ್ತದೆ ಅರ್ಥ ಆಯ್ತಲ್ಲ ಯಾರು ಅವ್ರು ನಾವು ಗೌರ್ಮೆಂಟ್ ಕೆಲಸ ಮಾಡುವಾಗ ಯಾರದ ಅಡಿವ 350 ಕೇಸ್ ಆಗ್ತದೆ ಯೋಚನೆ ಮಾಡಿ ಏನ್ ಮಾಡ್ಬೇಕು ಅವ್ರಿಗೆ ಸೀನಿಯರ್ಸ್ ಇದ್ದಾರೆ ಅವ್ರಿಗೆ ಹೇಳಿದ್ರು ನಿಮ್ಗೆ ಪ್ರಾಬ್ಲಮ್ ಇದ್ದರೆ ನೀವು ಡೈರೆಕ್ಟ್ DC ಕಂಪ್ಲೇಂಟ್ ಕೊಡಿ ಅಲ್ಲಿಂದ ಆರ್ಡರ್ ತಗೊಂಡು ಮಾಡೋದು ಬೇಡ ಈಗ DC ಕಡೆಯಿಂದ ಅವ್ರಿಗೆ ಆರ್ಡರ್ ಕೊಟ್ಟಿದ್ದಾರೆ ಮಾಡಬೇಕು ಈಗ DC ಆರ್ಡರ್ ಗೌರ್ಮೆಂಟ್ ಆರ್ಡರ್ ಅದನ್ನ ಬೇಡ ಅಂತ ತಂದ್ರೆ ಏನಾಗ್ತದೆ ತಪ್ಪಾಗ್ತದಪ್ಪ ಅದಕ್ಕೆ ಹೇಳುದು ನಿಮಗೆ ಗೊತ್ತಿರ್ತದೆ
ಆಫೀಸ್ ಯಾರಿದ್ದಾರ ಅವ್ರಿಗೆ ಮಾಹಿತಿ ನೀಡಿ ಈ ರೀತಿ ಇದೆ ಅಂತ ಗೌರ್ಮೆಂಟ್ ಆರ್ಡರ್ ಸಿಕ್ಕಿದ್ಮೇಲೆ ಅವ್ರು ಕಡಿತಾ ಇರೋದು. పుట్టినెర్దు సైపు నడముట్ట నరమానిగు బెతబేతే మస్తు ఆశ ఒప్పుడు భారీ ಒಂಜಿ ಪೊರ್ಲುದ ಇಲ್ಲು ಕಟ್ಟೋಡು ಮದ್ಮೆ ಅವಡು ಬೊಡದಿ ಜೋಕ್ಲೆ ಒಟ್ಟು ಸುಖವಾದ ಬದುಕು ಕಟ್ಟೋಡು ಪನ್ಪಿನ ಅಂಡ ಮೂಲೂರಿ ನರಮಾನ್ಯಾಗ ಅಂಚಿನ ಒವ್ವೇ ಆಸೆಲುಲ ಇಜ್ಜಿ ಒಂಜರ್ತಡು ಈ ನರಮಾನಿ ನೆತ್ತ ಬಗೆಟ್ ಎನ್ನುನೇ ಇಜ್ಜಿ ಇಂಚಿನ ನರಮಾನಿ ಪುತ್ತೂರ್ದ ಪೇಂಟದ ಪಾಗಡುಪ್ಪುನ ಒಂಜಿ ಪುದೆಲ್ದ ಉಲೈ ಗುಡ್ಸಿಲು ಇಲ್ಲಲು 40 ವರ್ಷದಿಂಚಿ ಬದುಕೊಂದುಲ್ಲೇರು ಪನ್ಪಿನನೆ ಸೋತ್ಯದ ಸಂಗತಿ. ಒಂದು ಪುತ್ತೂರು ನಗರಸಭೆ ವ್ಯಾಪ್ತಿದ ಉಡಲ್ಡುಪ್ಪುನ ಜಾಗೆ. ಈ ಜಾಗೆಡುಪ್ಪುನ ಪುದೆತ್ತ ಪುಂಡೆಲ್ನವರ ತುಲೆ ಪುದೆತ್ತ ನಡುಟು ಒಂಜಿ ಪರ್ಕಟ್ ಗುಡ್ಸಿಲ್. ಈ ಗುಡ್ಸಿಲ್ಡ್ ಬದುಕೊಂದುಪ್ಪುನ ಬ್ರಹ್ಮಚಾರಿ ಪಿಯು ಸಿರಾಜುದ್ದೀನ್ ಸಾರ್ವಜನಿಕ ಜಾಗೆಲೆಡು ಕಜವು ಪೆಜ್ಜುನ ಬೇಲೆದಾರ ಮೇರು ಪುಲ್ಯಕಾಂಡೆ ಲಕ್ಕದು ಎಪಿಎಂಸಿ ಸಾದಿ ಬೊಕ್ಕ ಅವಿತ ಕೈತಲ್ದ ಸಾದಿ ಬರಿಟುಪ್ಪುನ ಕಜವು ಬೊಕ್ಕ ಗುಜರಿ ಸಾಮಾನ್ಲೇನು ಪೆಜ್ಜುನ ಬೇಲೆ ಮಲ್ತೊಂದುಪ್ಪೇರು ಒಂದೆರದಾವೆರ ಪೇಂಟದ ಪೊರ್ಲುನು ಎಚ್ಚ ಮಲ್ಪುನಂಚಿನ ಬೇಲೆಲಾ ಮಲ್ಪೇರು ಬಯ್ಯಗ್ಲ ಉಂದುವೇ ಬೇಲೆ ಇಂಚಿನಲ ಒಂಜಿ ನರಮಾನಿ ಉಪ್ಪೇರಾ ಪನ್ಪಿನೇನು ಮೆರಿನ್ ತೂದೆ ನಂಬೋಡು ಮೆರಡ ಈ ಬೇಲೆ ದಾಯೆ ಮಲ್ಪರು ಪಂಡ ಆ ಜನಕವು ಗೊತ್ತಿಜ್ಜಿ ಎಂಕು ಗೊತ್ತಿಪ್ಪುನವು ಈ ಬೇಲೆ ಮಾತ್ರ ಪನ್ಪಿನ ಆ ಜನತ ಪಾತೆರ ಸುತ್ತಲ ಪುದೆಕ್ಲು ನಡುಟು ಗುಡ್ಸಿಲ್ ಬರ್ಸ ಬತ್ತಂಡ ತೋರುನ ಇಲ್ಲು ದೊಂಬು ಕಾಯಿಂಡ ದೊಂಬುದ ಪೆಟ್ಟು ಇಲ್ಲದುಲಾಯ್ ಕರಿನ ಕೆಲ ದಿನರ್ತಿಂಚಿ ಬರ್ಪಿನ ಬರ್ಸರ್ದು ಪರ್ಕಡ್ ಗುಡ್ಸಿಲ್ಗು ಪಾಡ್ದಿನ ಪರ ಶೀಟ್ಲ ತಿರ್ತು ಬೂರ್ದು ಪೊತ್ತುಂಡು ಮೇರು ಜೆಪ್ಪುನ ಜಾಗೆ ಮಾತ್ರ ಒಂತೆ ಎಡ್ಡೆ ತೋಜುಂಡು ಈ ಗುಡ್ಸಿಲ್ದ ಸುತ್ತ ಜುಂಜಿನ ಪುದೆಲ್ಲದ ಪುಂಡೆಲ್ಡು ಉಚ್ಚುಲುಲ ಉಲ್ಲ ಕರಿನ ಕೆಲ ದಿನದ ಪಿರಾಕಡು ಮೂಲೊಂಜಿ ಹೆಬ್ಬಾವುಲ ಇತ್ತುಂಡು ಪನ್ಪಿನ ಪಾತೆರ ಉಂಡು ಅಂಡ ಎಂಚಿ ಪರಿಸ್ಥಿತಿಡ್ಲ ಈ ಪೇಂಟೆ ಪೊರ್ಲು ಮಲ್ಪುನ ನರಮಾನಿ ಯತೆದೆತ್ತಿಜಿ ಅವ್ವೇ ಎನ್ನ ಇಲ್ಲು ಪನ್ಪಿ ಗುಡ್ಸಿಲ್ಡೆ ಉಲ್ಲೇರು ಸಾರತ್ತ ಒರ್ಮನುತ್ತ ಏಳ್ಪಾಡ್ದಿಲ ಉಂದುವೇ ಜಾಗೆಡುಪ್ಪುನ ಪಿಯು ಸಿರಾಜುದ್ದೀನ್ ಅರ್ನ ಅಮ್ಮೆರು ಅಣ್ಣೆ ರಡ್ಡು ತಗೆ ತಂಗಡಿಯರ್ಲೊಟ್ಟಿಗೆ ಟರ್ಪಾಲದ ಇಲ್ಲಲ್ದಿತ್ತೆರು ಅಣ್ಣೆ ಮರ್ದಗಿಂದು ಕೆಲ ವರ್ಷದ ಪಿರಾಕಡು ಪೋಯಿನಾಯೇ ಪಿರ ಬೈದಿಜೆ ಮೆಗ್ಗೆ ಒರಿ ಬೆಂಗಳೂರು ಅಪಘಾತಡು ತೀರ್ಪೋಯರು ನನೊರಿ ಮದ್ಮೆ ಅದು ಓಡೆ ಪೋತೆರಾ ಪಂದು ಗೊತ್ತಿಚ್ಚಿ ರಡ್ಡು ತಂಗಡಿಯರ್ಲು ಮದ್ಮೆ ಅದು ಪೋತೆರು ಅಮ್ಮೆರ್ ತೀರ್ಪೋಯಿ ಬೊಕ್ಕ ಪಿಯು ಸಿರಾಜುದ್ದೀನ್ ಏಕಾಂಗಿ ಆದುಲ್ಲೆರು 27 ಸೆಂಟ್ಸ್ ಜಾಗ ಸಿರಾಜುದ್ದೀನ್ಡ ಉಂಡು ಅಂಡ ನೆಟ್ಟು ಪೂರ್ತಿ ಪುದೆ ಪುಂಡೆಲು ಜುಂಜಿದುಂಡು ಟರ್ಪಾಲಿಲ್ಲು ಬೂರ್ದು ಪೋಯಿ ಬೊಕ್ಕ ಕಟ್ಟೊನ್ನ ತಟ್ಟಿ ಇಲ್ಲು ಮೆರ್ನ ವಾಸಸ್ಥಾನ ನೆತ್ತ ಕೈತಲ್ ಪೋಯರ್ಲ ಪೋಡಿಗೆ ಆಪಿನಂಚಿನ ಪರಿಸ್ಥಿತಿ ಉಂಡು. ಏನ್ ಮಾಡ್ತಿದ್ದೀರಿ ಇಲ್ಲಿ ಕೆಲಸಕ್ಕೆ ಏನ್ ಮಾಡ್ತಿದ್ದೀರಿ? ಸಂಬಂಧಿಕರು ಇಲ್ವಾ? ಯಾರಾದ್ರೂ ಮುಂಚೆ ಬಂದಿದ್ರ ಮನೆ ಕಟ್ಟುವ ಭರವಸೆ ಕೊಡ್ತೀನಿ? ಒಬ್ಬರು ಇದ್ದರು ಬರೋದ ಕಡಿಮೆ ಕೂಂಬರಕಾಯಲ್ಲಿ. ಹಾ, ಬಿಟ್ಟಿದಾರ ಅವರು? ಅವ್ರು ಬಂದ ಕರೆದೇ ಬರ್ತಾರೆ, ಅವ್ರಿಗೆ ಅಷ್ಟೇನು ಲಗ್ತಾ ಇಲ್ಲ. ಊಟಕ್ಕೆಲ್ಲ ಏನ್ ಮಾಡ್ತೀರಿ ಮನೆಯಲ್ಲಿ? ಹೋಟೆಲ್ ಮಾಡಿ ಹೋಟೆಲ್. ಹಾ, ವ್ಯಾಪಾರ ತಿನ್ಲಿಕ್ಕೆ ಇದು ಅಕ್ಕಿ ಏನಾದ್ರು ಸಿಗ್ತದ? ಸಿಗ್ತದೆ, ನಾ ತಗೋದಿಲ್ಲ, ಅಡಿಗೆ ಮಾಡೋದಿಲ್ಲ, ಅಡಿಗೆ ಮಾಡೋದಿಲ್ಲ, ಆಯ್ತು ಹೋಗಿಲ್ಲ. ಅಕ್ಕಿಯಲ್ಲಿ ಕೊಡ್ತಾರೆ 10 ಕಿಲೋ ತಿಂಗಳಿಗೆ. ಈರು ಇಲ್ಲಗಾರ್ಜಿ ಕೊರ್ತು ಜರ ಪಂದು ಕೇಂಡ ಯಾನ್ ಏರಡ್ಲ ದಾಲ ಕೇಂದಿಜಿ ಪನ್ಪಿನ ಸಿರಾಜುದ್ದೀನ್ ಇಲ್ಲೇ ಇಜ್ಜಿ ಪಂದು ಮದ್ಮೆಲ ಆತಿಜರ್ಗೆ ದಾಯ ಇಂಚಾಯಿರ್ನ ಬದುಕು ಪಂಡ ಗೊತ್ತುಜ್ಜಿ ಪಂದು ಮನಿಪನೆ ಉಪ್ಪೇರು ಇಡೆಗೆ ಏರ್ಲ ಬರ್ಪುಜೆರು ಕೂರ್ನಟ್ಕ ಭಾಗಡು ಉಪ್ಪಿನಂಗಡಿ ಪ್ರದೇಶಡು ಸಿರಾಜುದ್ದೀನ್ ಸಂಬಂಧಿಕೆರ್ಲ ಉಲ್ಲೆರ್ಗೆ ಆಂಡ ಇಡೆಗೆ ಏರ್ಲ ಬರ್ಪುಜೆರು ಏರ್ಲ ಬತ್ತದು ಉಂತುನಂಚಿನ ಸ್ಥಿತಿಲಾ ಮೂಲಿಚ್ಚಿ ಸಿರಾಜುದ್ದೀನ್ ಮದ್ಮೆ ಆತಿಜೆರು ಸುಮಾರು 50 ವರ್ಷ ಪ್ರಾಯದ ಮೆರಡ ರೇಷನ್ ಕಾರ್ಡ್ ಆಧಾರ್ ಕಾರ್ಡ್ ಉಂಡು ಅಂಡ ಉನೆನ್ ಗಲಸಂದೆ ಅವೇತೋ ವರ್ಷಲು ಕರಿದು ಪೋತುಂಡು ನಗರಸಭೆ ವ್ಯಾಪ್ತಿಡು ಮೇಘನಗರಡುಪ್ಪುನ ಈ ಗುಡ್ಸಿಲ್ಡು ಆರು ಪೆಜ್ಜಿದು ಪತ್ತಿನ ಕಜವು ಚಿಂತಿದೀತಿನ ಜಾಗೆ ಇಲ್ಲೇ ಸರಿಕಟ್ಟಿಜ್ಜಿ ಪನ್ನಗ ನನ ಮೀಯರೆ ಪಂದು ಬೆಂದರ್ ಅತ್ತಡ ತಂಡಾಸ್ ಓಲ್ತು ಬರೋಡು ಪನ್ಲೆ ಮಾತೆಕ್ಲ ಈ ಅಡ್ಗನೆ ಗತಿ ಪಿರಾವುಡು ಒಂಜಿ ಬಸ್ ನಿಲ್ದಾಣದ ಕೈತಲ್ಡು ಒಂಜಿ ಎಲ್ಲಿಯ ಹೋಟೆಲ್ ನಡಪಾವುದಿತ್ತೆರ್ಗೆ ಅಂಡ ಕೆಲ ವರ್ಷದ ಪಿರಾಕಡೆ ಈ ಬೇಲೆ ಉಂತು ಪೋತುಂಡು ಪರಿಚಯ ಇತ್ತಿನಕ್ಲೆನ ಹೋಟೆಲ್ ಒಂಜೆಟ್ಟು ಮಧ್ಯಾಹ್ನದ ಒಣಸ್ ತಿಕ್ಕಂಡ ಒಣಸು ಮಲ್ಪೆರ್ಗೆ ಇಜ್ಜಾಂಡ ಔಲಾ ಇಜ್ಜಿ ಖಾಲಿ ಬಂಜಿಡೇ ಜಪ್ಪೇರು ಒಂದುಲ ಒಂಜಿ ಬದುಕಾ ಪಂಡು ಕೇನು ನಕ್ಲೆಗ್ ಸಿರಾಜುದ್ದೀನ್ ಬದುಕೆ ಸಾಕ್ಷ್ಯಾದುಂಡು ಒಟ್ಟಾರೆ ಅದು ಪನ್ಪಿನಾಂಡ ಈ ಬ್ರಹ್ಮಚಾರಿ ಸಿರಾಜುದ್ದೀನ್ ಮೆರೆಗ್ ಇಲ್ಲು ಕಟ್ಟಾದು ಕೊರ್ಪಿನಂಚಿನ ಬೇಲೆ ಆವಡಾತುಂಡು ನಗರಸಭೆ ವ್ಯಾಪ್ತಿಡು ಈ ಬಡ ನರಮಾನ್ಯಗ್ ಇಲ್ಲು ಕೊರ್ಪಿನಂಚಿನ ಬೇಲೆ ಆವಡು ಈ ಬಗೆಟ್ ಮಲ್ಲ ಶಾಸಕರಾಯ್ನ ಅಶೋಕ್ ರೈ ಸೇರ್ನಂಚ ನೆಗ್ ಸೇರ್ನ ಅಧಿಕಾರಿ ವರ್ಗ
ಕ್ರಮ ತೆತ್ತುನೊಡು ಏರೆಡ್ಲ ದಾಲ ನಟ್ಟಂದಿನ ದಾಲ ಅಪೇಕ್ಷೆ ಮಲ್ಪಂದಿನ ಸಿರಾಜುದ್ದೀನ್ ಮೆರೆಗ್ ಒಂಜಿ ಇಲ್ಲು ಕಟ್ಟಾದು ಕೊರ್ಪಿನಂಚಿನ ಬೇಲೆ ಅವಡಾತುಂಡು. ಬಜರಂಗ ದಳ ತಂಡ ಒಂಜಿ ಅಂಗಡಿ ಒಂಜಕ್ಕೆ ಪೊಗ್ಗದು ಜನಕ್ಲೆನು ನಡು ಸಾದಿಗು ಒಯ್ತದು ಪಾಡ್ದು ಹಾಕದು ಗೂಂಡಾಗಿರಿ ತೋಜಾಯಿನ ಸಂಗತಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಉಪ್ಪಿನಂಗಡಿ ಪೇಂಟೆಡ್ ನಡೆತದುಂಡು. ಬಜರಂಗ ದಳದ ತಂಡ ಒಂಜಿ ಅಂಗಡಿ ಒಂಜೆಕ್ಕು ಪೊಗ್ಗುದು ನಡು ಸಾದಿಡು ಅಂಗಡಿ ದಕ್ಲೆನು ಒಯ್ತು ಪಾಡ್ದು ಹಾಕದು ಗೂಂಡಾಗಿರಿ ತೋಜಾಯಿನ ಸಂಗತಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಉಪ್ಪಿನಂಗಡಿ ಪೇಂಟೆಡ್ ನಡೆತದುಂಡು. ಜಾಗಿದ ಈಸೆಯಡು ತಕರಾರಿತ್ತಿನೇರ್ದಾವೆರ ಅಂಗಡಿ ದಪ್ಪಿದೈ 4 ಜನನು ಒಯ್ತೊಂದು ಪೋದು ನಡು ಮಾರ್ಗಡೆ ಹಾಕದು ಪಾಡ್ದಿನ ದೃಶ್ಯ ಸಿಸಿಟಿವಿಡು ತೋಜದು ಬೈದುಂಡು. ಬಜರಂಗ ದಳ ಮುಖಂಡರಾಯಿನ ಭರತ್ ಕುಂಡೇಲು ಬಕ್ಕ ತಂಡದ ಹರೀಶ್ ನಾಯ್ಕ, ಸುದರ್ಶನ್ ಕುಮಾರ್, ರಮಾನಂದ ಮೊಕ್ಲೆನ ಹಾಕದು ಪಾಡ್ದಿನ ಸಂಗತಿ ನಡೆತದುಂಡು. ಬಜರಂಗ ದಳದ ಜಗಜ್ಜೀವನ್ ರೈ, ಭವಿಷ್, ಸಂದೀಪ್ ಪನ್ಪಿನಕುಲು, ಭರತ್ ಕುಂಡೇಲು ಒಟ್ಟುಗು ಸೇರ್ದು ಹಾಕದು ಪಾಡ್ದಿರು. ಉಪ್ಪಿನಂಗಡಿ ಠಾಣೆಡು SC/ST ಕಾಯ್ದೆದಡಿ ಪ್ರಕರಣ ದಾಖಲಾತುಂಡು. ಭರತ್ ಕುಂಡೇಲು ಕಲ್ಲಡ್ಕದ ಬಜರಂಗ ದಳ ಮುಖಂಡರಾದಿತ್ತದು ಬಂಟ್ವಾಳದ ರೌಡಿ ಶೀಟರ್ ಆದು 2017 SDPI ಕಾರ್ಯಕರ್ತೆ ಆದಿತ್ತಿನ ಅಶ್ರಫ್ ಕಲಾಯಿನ ಕೆರ್ತಿನ ಪ್ರಕರಣಡು ಫಿರ್ಯಾದಿ ಆದು ಪ್ರಕರಣ ದಾಖಲಾದಿತ್ತುಂಡು. ಭಾರಿ ಪುದರ್ಪೋಯ್ನ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳಟ್ಟು ಇಂಚಿ ಪಗು ಮಾಮಲ್ಲ ಭಜನಾ ಕಮ್ಮಟ ಒಂಜಿ ವಾರ ನಡೆತದುಂಡು. ಭಾರಿ ಪುದರ್ಪೋಯ್ನ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳಟ್ಟು ಇಂಚಿ ಪಗು ಒಂಜಿ ವಾರ ಮಾಮಲ್ಲ ಭಜನಾ ಕಮ್ಮಟ ಒಂಜಿ ನಡೆತುಂಡು. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳಡು ಒಂಜಿ ವಾರ ಮುಟ್ಟ ನಡತಿನ ಭಜನಾ ತರಬೇತಿ ಕಮ್ಮಟದ ಸಮಾರೋಪ ಸಮಾರಂಭಡು ಪಾತೆರ್ನ ರಾಜ್ಯಸಭಾ ಸದಸ್ಯರಾಯಿನ ಬೊಕ್ಕ ಮಾಮಲ್ಲ ಪುದರ್ಪೋಯ್ನ ಸಿನಿಮಾ ಸಂಗೀತ ನಿರ್ದೇಶಕರಾಯಿನ ಇಳೆಯರಾಜ ಮೇರು ಕ್ಷೇತ್ರದ ಮೈಮೆ ಭಾರಿ ಇಸೇಸವಾದಿತ್ತದು ಪಾತೆರಡು ಐನು ವರ್ಣನೆ ಮಲ್ಪೆರ ಸಾಧ್ಯ ಇಜ್ಜಿ ಇಡೆ ಬತ್ತದು ಭಾರಿ ಖುಷಿ ಆತಂಡು ಪಂದು ಪಂಡೇರು. ಆರು ರಚನೆ ಮಲ್ತಿನ ಒಂಜಿ ಪದನು ಭಾರಿ ಪೊರ್ಲಡು ಪಂಡಿನೇನು ಅವಲಿತ್ತಿನ ಶ್ರೋತೃಲು ಕೇಬಿಕೊಂಡೆ ಮಲ್ತದು ಕೇಂಡೆರು. ಯಾನು ಕೊಲ್ಲೂರು ಮೂಕಾಂಬಿಕೆ ದೇವಿನ ಭಕ್ತಿ ಆದಿತ್ತದು ಏಪಲ ಬತ್ತದು ಅವೇರಾಗದ ಪದನು ಮೂಲು ಪನ್ನಗ ಭಾರಿ ಖುಷಿ ಆಪುಂಡು ಪಂದು ಪಂಡೇರು. ಒಂದು ಈ ವಾರದ ಸುದ್ದಿಲು ನನ್ನಲಾತ ಸುದ್ದಿಗಾದ ತುಲೆ ನ್ಯೂಸ್ ತುಳು ಚಾನೆಲ್.